ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಮಾತೆರೆಗಳ ಇಷ್ಟಾಪಿನ ಚಿತ್ನ ಗೋಳಿ ಬಜೆ. ಐಕ್ ನಮ್ಮ ಮೈದಾ ಹಿಟ್ಟು ಒಂಜಿ ಬೌಲು, ಐತ ಅರ್ಧ ಬೌಲು ಕಡಲೆ ಹಿಟ್ಟು, ಪುಳಿ ಮೊಸರು, ಕರಿಬೇವು, ಉಪ್ಪು, ಕಾಯಿ ಮುಂಚಿ, ತಾರಾಯಿ ಕಟ್ ಮಲ್ತಿತ್ನ, ಸೋಡಾ ಪುಡಿ, ಇಂಗದ ನೀರು, ಹಿಟ್ಟಿನ ಕಲಪರ ನೀರುಂದು ನಮ್ಮ ಒಂಜಿ ಪಾತ್ರೆಗೆ ತೊನ್ಗ ಐಕ್ ಕಾಯಿ ಮುಂಚಿ ಬಡ್ಗ ನಮಕ್ ಖಾರ ಏತು ಬೋಡ ಹತ್ತು ಪಡೋಲಿ ತಾರಾಯಿ ಪೀಸ್ ಮಲ್ತಿದ್ನ ಪಡ್ಗ ಕರಿಬೇವು ಬಡ್ಗ ಇಂಗದ ನೀರು ಇಂಗದ ಪೌಡ್ರ್ಲ ಪಡೋಲಿ ಪುಳಿ ಮೊಸರು ಒಂಜಿ 3 ಟೀ ಸ್ಪೂನ್ ಉಣ್ಣೆಟ್ಟು ಪುಳಿ ಇತ್ತನ ಲಾಯ್ಕ್ ಬೇಗ ಉರ್ಗುಂಡು ಮಿಕ್ಸ್ ಮಲ್ಪೊಂದಿನ ಮಿಕ್ಸ್ ಆಂಡ್ ಐಕ್ ಮೈದಾ ಬಾಡ್ಗ ಆಯ್ತ ಮೈದಾದ ಅರ್ಧ ಬೌಲು ಕಡಲೆ ಹಿಟ್ಟು ಅವೆಲ್ಲ ಪಾಡ್ಗ ಉಪ್ಪು ಬಾಡ್ಗ ರುಚಿಗೆ ತಕ್ಕ ಸೋಡಾ ಪುಡಿ 1/4 ಟೀ ಸ್ಪೂನು ನೀರು ಪಡ್ಗ ಒಂದಂತ ನೀರು ಪಡ್ದು ಕಲಪಡು ಜಾಸ್ತಿ ನೀರಾವರ ಬಲ್ಲಿ ಜಾಸ್ತಿ ನೀರಾವರ ಗೋಳಿ ಬಜೆ ಸರಿ ಬರ್ಪುಜಿ ಮಿಕ್ಸ್ ಮಲ್ಪಗ ಇಂಚ ಮಿಕ್ಸ್ ಮಲ್ತದ ಸರಿ ಹಾಕೊಡು ಇಂಚ ಮಿಕ್ಸ್ ಮಲ್ತದ ಹಾಕೊಡು ಇಂಚ ಒಂದು 5 ನಿಮಿಷ ಹಾಕದೆ ರೆಡಿ ಆಂಡ್ ಐಕ್ ನಾನು ಒಂಜಿ ಪ್ಲೇಟ್ ದಿದ್ದು ತೀಕ ಒಂಜಿ ಅರ್ಧ ಗಂಟೆ ತೀವೋಡು ಉರ್ಗರೆ ಇಂಚಿನ ಕಡಾಯಿ ದೀಕ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಂಬತ್ತುಂಡು ಅಲ್ಲಿ ಉರ್ಗಿನ ರೆಡಿ ಆಂಡ್ ಇಟ್ಟು ನಾನು ಗೋಳಿ ಬಜಿ ಬಿಡ್ಕ ಒಂಜೊಂಜಿ ಬಿಡೋಡು ಮೀಡಿಯಮ್ ಸೈಜ್ ಮಲ್ಲೆಲ್ಲ ಬಿಡಲಿ ಕಿಂಜೆಲ್ಲ ಬಿಡಲಿ ಯಾನ್ ಮೀಡಿಯಮ್ ಸೈಜ್ ಬಿಡೋದಿಲ್ಲ ಗ್ಯಾಸ್ ಫ್ಲೇಮ್ ಮೀಡಿಯಮ್ ಇಪ್ಪಡು ಗೋಳಿ ಬಜೆ ಬುಡಿಬೇಕಾ ಅವೇನು ತಿರ್ಗಾ ಒಂದು ಎಪ್ಪೋಡು ಪೂರ ಕೋಡಿಡ್ಲ ಬೇಯೋಡು ಈಜಿನ ಒಂಜೇ ಸೈಡ್ ಬೇಪುಂಡು ಇಂಚ ತಿರ್ಗಾ ಒಂದು ಎಪ್ಪೋಡು ಬೇಯಿನ ಮುಟ್ಟ ರೆಡಿ ಆವೊಂದುಂಡು ಫ್ರೆಂಡ್ಸ್. ಮಸ್ತ್ ಲಾಯ್ಕ್ ಆಪುಂಡು ಗೋಳಿ ಬಜೆ ಅಂದು ಕ್ರಿಸ್ಪಿ ಆದ್ ಮೈದೊಡ್ಲ ಮಲ್ಪುವೆರ್ ಅಂಚ ಅವು ಕ್ರಿಸ್ಪಿ ಪಿವ್ಜಿ ಒಂದು ಎಡ್ಡೆ ಕ್ರಿಸ್ಪಿ ಆಪುಂಡು ತಾರಾದ ಚಟ್ನಿ ಮಸ್ತ್ ಲಾಯ್ಕ್ ಆಪುಂಡು ಒಂದು ಬಯ್ಯ ಸ್ನ್ಯಾಕ್ಸ್ ಮಿನಿ ತಿನ್ರೆ ರೆಡಿ ಆಂಡ್ ಗೋಳಿ ಬಜೆ ತಾರಾದ ಚಟ್ನಿ ಒಂಜಿ ಸರ್ವ್ ಮಲ್ಪುಗ ತುಲೆ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಆಪುಂಡು ಫ್ರೆಂಡ್ಸ್. ಇಲ್ಲಡ ಟ್ರೈ ಮಲ್ಪಲೆ ನಿಕುಲು ಭಾರಿ ಸಿಂಪಲ್ ಉಂಡು ಅಂಚನೆ ಈ ವಿಡಿಯೋ ಲಾಯ್ಕ್ ಆಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು.